ನಮಸ್ಕಾರ ಎನ್ನ ಚಾನಲ್ ಕುಡೋರ ಮಾತೆಗಳ ಸ್ವಾಗತ ಇನಿ ಯಾನ್ ಕುಡೊಂಜಿ ಪಸಾತ್ ಇಂಟ್ರೆಸ್ಟಿಂಗ್ ರೆಸಿಪಿ ನಿಗುನ ಶೇರ್ ಮಂತೊಂದುಲ್ಲೆ ಮಸ್ತ್ ದಿನೋಡ್ ಬಕ್ಕ ಇನಿ ಯಾನ್ ರೆಸಿಪಿ ಅಪ್ಲೋಡ್ ಮಂತೊಂದುಲ್ಲೆ ಸೊ ಐ ಹೋಪ್ ನಿಗುಲ್ ಅಂಚೆನೆ ಸಪೋರ್ಟ್ ಮಂತ್ಫರ್ ದುಂಬುದ ವಿಡಿಯೋಗೆ ಸಪೋರ್ಟ್ ಮಂತಿನಕನೆ ಸೊ ಇನಿದ ರೆಸಿಪಿ ಮಸ್ತ್ ಈಸಿ ಉಂಡು और आइनात ಬೇಗ ಆಪುನ ರೆಸಿಪಿ ಸೊ ಬಲೆ ಇನಿದ ರೆಸಿಪಿ ಸ್ಟಾರ್ಟ್ ಮನ್ಪುಗ और ತೂಕ ನಿಕ್ ಮನ್ಪರ ನಮಕ್ ಸಾಮಗ್ರಿ ಈನೆನ ಬೋರ್ಡ್ ಸೊ ನಿಕ್ ನಮಕ್ ಕಡ್ಲೆ ಇದ್ದ ದೋಸೆ ಲೆಪ್ಪ ನಿಕ್ ನಮ್ಮ ಬೇಸಿಂದ ಚಿಲ್ಲ ಪನ್ಪ ಬೇಸಿನ್ ಆಮ್ಲೆಟ್ಲ ಪನ್ಪೇರು ಸೊ ಈನ ಇಷ್ಟ ಪ್ರಕಾರ ನೆಕ್ ಪುದರ್ ಕೋರಲಿ ಸೊ ಬಲೆ ಇಂಥ ರೆಸಿಪಿ ಸ್ಟಾರ್ಟ್ ಮನ್ಪುಗ और ತೂಕ ಬೇಸಿಂದ ದೋಸೆ ಮನ್ಪುನಂಚ ಕಡ್ಲೆ ಇಟ್ಟ ದೋಸೆ ಮನ್ಪರೆ ಮಾತಿರ್ ಸುರುಟ್ ಯಾನ್ ಮೂಲು ಒಂಜಿ ಕಪ್ಪದಾತು ಕಡ್ಲೆ ಇಟ್ಟಿಗೆ ತೊಂದೆ ಅಂಚನೆ ನಮಕ್ ಒಂಜಿ ಇಡೀ ಕಾಂದಾ ಬೋಡು ಅಟ್ಲ ಫೈನ್ಲಿ ಚಾಪ್ ಮನ್ ರೆಡಿ ಮನ್ಗೆ ತೊಂದು ನಮಕ್ ಒಂಜಿ ಟೊಮೆಟೊ ಬೋಡು ಅಂಚನೆ ಒಂತೆ ಕೊತ್ತಂಬರಿ ತಪ್ಪಲ ಬೋಡು ನಮಕ್ ಒಂತೆ ಶುಂಠಿದಲಾಗತ್ತುಂಡು ಮೂಲಿ ಅನ್ನುವಂತೆ ಬೇವ್ರೆ ತಪ್ಪುಗಳ ಫೈನ್ಲಿ ಚಾಪ್ ಮನ್ಗೆ ತೊಂದೆ ಮುಂಚಿ ಬೋರ್ಡ್ ಇರ್ನ ಖಾರ ಪ್ರಕಾರ ಪೂರಿಗ್ಲ ಫೈನ್ಲಿ ಚಾಪ್ ಮಂತ್ ರೆಡಿ ಮನ್ಗೆ ತೊಂದೆ ಅಂಚನೆ ಒಂತೆ ಗರಂ ಮಸಾಲ ಬೋರ್ಡ್ ಒಂತೆ ನಮಕ್ ಜೀರಾ ಬೋರ್ಡು ಒಂತೆ ಮಂಜೋಲ್ದಾಗತ್ತೆ ಉಂಡು और अंचने उप्पु नमन रुचि प्रकार तो ईद पूरा सामग्री बोर्ड इनी नमक बेस कड़लेट द दोसे मनपर सो बले इत तूक नम कड़लेट द दोसे मनपुन अंश अनगे ಒಂಜಿ ಮಿಕ್ಸಿಂಗ್ ಬೌಲ್ ಐತುಲ ನಮ್ಮ ಗೆದ್ದಿತ್ತಿನ ಕಡ್ಲೆಟ್ ಪೂರ ಪಾಡ್ಬುಡ್ಕ ಸೊ ಮೂಲಿತ್ತೆ ಒಂಜಿ ಕಪ್ಪದಾತ್ ನೀರಿಗೆ ತೊಂದರೆ ತೊ ನೆಕ್ ನಮ್ಮ ಒಂತೆ ನೀರು ಪಾಡ್ದು ಕಲಪುಗ ವರಣಿ ಹೆಚ್ಚು ನೀರು ಪಾಡೋಡ್ಚಿ ಇಜಂಡ ಇಟ್ಟು ಗಟ್ಟಿ ಕಟ್ಟರೆ ಸುರಾಪು ಲಮ್ಸ್ ಬರ್ಪುಂಡು ತೊ ಚೂರು ನೀರು ಮೈತೊಂದು ನೆಕ್ ಮಿಕ್ಸ್ ಮನ್ಪಲೆ और ನೆಕ್ ಒಂಜಿ ಸ್ಮೂತ್ ಪೇಸ್ಟ್ ದಕ ನಮ್ಮ ರೆಡಿ ಮನ್ಪುಗ ಬ್ಯಾಟರ್ ದಕ ರೆಡಿ ಮನ್ಪುರ ಬೇಸಿಕ್ಲಿ तो नेक ಒಂತೆ ಮಿಕ್ಸ್ ಮಂತೊಂದು ಚೂರು ನೀರು ಪಾಡೊಂದು ಅಂಚನೆ ಮಿಕ್ಸ್ ಮಂತ್ಗೆ ತೊಂದ್ರೆ ಲಾಯ್ಕಡು ಸೊ ಮೂಲಕರಿ ಇರ್ತು ಹೇಳಿ ನಮ್ಮನ ಒಂಜಿ ಸ್ಮೂತ್ ಬ್ಯಾಟರ್ ರೆಡಿ ಆತಂಡು ಕಡಲೆ ಇಡ್ತಾ तो ಈತೆ ನಮಕ್ ನೆಕ್ ನೀರು ಮನ್ಪರುಂಡು ಹೆಚ್ಚು ವಾಟರ್ ಇಲ್ಲ ದಿಯರಿದ್ದಾಗ ನಮಗೆ ದೋಸೆ ತಕ ನೆಕ್ ಮೈಪರೆ ಉಂಡು ಸೊ ಮೂಲ್ತೀರೆ ಗೊತ್ತಾವನೆತ್ತ ಕನ್ಸಿಸ್ಟೆನ್ಸಿ ಅಂಚದೀತೆಯನ್ನ ಸೊ ನನ್ನ ನೆತ್ತರೆ ನಮಗೆ ಈನೇನ ಆ್ಯಡ್ ಮನ್ಪರುಂಡು ಹೌದು ಹಂಗ ಸುರುಟ್ ನೆತ್ತರೆ ನಮ್ಮ ಆ್ಯಡ್ ಮನ್ಬಿಡ್ಪ ಗೆದ್ದಿತ್ತಿನ ಕಾಂದ ಐಕೆ ಪಾಡ್ಬುಡ್ಕ ನಮ್ಮನ ಟೊಮ್ಯಾಟೊ ಫೈನ್ಲಿ ಚಾಪ್ ಮನ್ ಅಂಚೆನೆ ಕಾಯಿ ಮುಂಚಿಲ ಆ್ಯಡ್ ಮಂತ್ ಬಿಡ್ಲೆ ಐತಲ್ಲ ಐಕೆ ಯಾನ್ ಆ್ಯಡ್ ಮಂತ್ ಬಿಡ್ಪ ಶುಂಠಿ ಅಂಚೆನೆ ನಮ್ಮ ಗೆದ್ದಿದ್ದಿನ ಬೇವ್ರೆಲ ನೆತ್ತಲ ಬಿರ್ಕೊಡ್ಕ ನನ್ನ ನೆಕ್ ಪೂರೇಕ್ಲ ಒಂಜಿ ಲೈಕ್ ಮಿಕ್ಸ್ ಕೊರ್ಲೆ ಲೈಕ್ ನೆಕ್ ಪೂರೇಕ್ಲ ಕಲತ್ಗೆ ತೊನ್ಲೆ ಕಡ್ಲೆ ಇಟ್ಟು ದೊಟ್ಟು ನಮ್ಮನ ಕಾಂದ ಟೊಮ್ಯಾಟೊ ಬಕ್ಕ ಮುಂಚಿ ಪೂರ ಪಾಡ್ದಿನ ಲೈಕ್ ಮಿಕ್ಸ್ ಅವನಾಡ್ ಕಡ್ಲೆ ಇಟ್ಟದ ನಮ್ಮನ ಬ್ಯಾಟರ್ ಮಂದಿ ಬರತ ಒಂಜಿ ಲೈಕ್ ಮಿಕ್ಸ್ ಕೊರ್ದಾತು ನನ್ನ ನೆತ್ತೊಲೆ ನಮ್ಮ ಪಾಡ್ಬುಡ್ಕ ನಮ್ಮ ಗೆದ್ದಿತ್ತಿನ ಮಸಾಲದ ಪೊಡಿ ಪೂರ ಮಾತಿಸ್ರು ಯಾನ್ ಪಾಡ್ಬುಡ್ಪೆ ಮಂಜುಲ್ದ ಪೊಡಿ ये पाಡ್ಬುಡ್ಪೆ ಗೆದ್ದಿತ್ತಿನ ಗರಂ ಮಸಾಲದ ಪೌಡರ್ ಅಂಚನೆ ಜೀರಾ ಪಾಡುವೆ ಜೀರಾ ಆಪ್ಷನಲ್ ಉಂಡು ಇರಿಗೆ ಬೋಂಡ ಸ್ಕಿಪ್ ಮನ್ಪೊಲಿ ಎಂಕ್ ಮಸ್ತ್ ಇಷ್ಟ ಅಂತ ಯಾನ್ ಯೂಸ್ ಮಂತೊಲ್ಲೆ ಐಕೆ ಉಪ್ಪು ಪಾಡ್ಬುಡ್ಕ ನಮ್ಮನ ರುಚಿ ಪ್ರಕಾರ ನನ್ನ ನೆಕ್ ಒಂಜಿ ಲಾಯ್ಕಡ್ ಮಿಕ್ಸ್ ಕೊರ್ಲೆ ಪೂರೇಕ್ಲ ಲಾಯ್ಕಡ್ ಕಲತ್ತಿಗೆ ತೊನ್ಲೆ और पूरला मसाला लायकड़ मिक्स आवनाड बैटर दोट्टो सो नेक ಒಂಜಿ ಲಾಯ್ಕಿತ್ತೆ ಮಿಕ್ಸ್ ಕೊರ್ದುಗೆ ತೊಲ್ಲೆ ಲಾಯ್ಕಡ್ ಪೊಡಿ ಮಸಾಲ ಪೂರ ಲಾಯ್ಕಡ್ ಮಿಕ್ಸ್ ಆಯ್ನಕನೆ ನನ್ನ ನಮ್ಮ ಗೆದ್ದಿತ್ತಿನ ಕೊತ್ತಂಬರಿ ತಪ್ಪು ನೆತ್ತಲೆ ಪಾಡ್ಬುಡ್ಕ ನನ್ನ ನೆಕ್ ಪೂರೇಕ್ಲ ಒಂಜಿ ಲಾಯ್ಕ್ ಕೂಡ ಮಿಕ್ಸ್ ಕೊರ್ಲೆ ಒಂಜಿ ಲಾಸ್ಟ್ ಮಿಕ್ಸ್ ಕೊರ್ದುಗೆ ತೊಲ್ಲೆ ನಮ್ಮನ ಕೊತ್ತಂಬರಿ ತಪ್ಪು ಲಾಯ್ಕಡ್ ಬ್ಯಾಟರ್ ದೊಟ್ಟು ಲಾಯ್ಕಡ್ ಮಿಕ್ಸ್ आवनाड ಕಡ್ಲೆ ಇಡ್ದ ದೋಸೆದ ಬ್ಯಾಟರ್ ನಮ್ಮನ್ನ ರೆಡಿ ಆತನ್ ಇರೇಕ್ ಬೋಡಾಂಡಿ ಲಿಂಬೆ ಪೂಲಿಲ ಒಂಚೂರು ಪಾಡೋಲಿ ಫ್ಲೇವರ್ ತಕ್ಕ ಬಟ್ ನಮ್ಮನ್ನ ಆಲ್ರೆಡಿ ಟೊಮ್ಯಾಟೊ ಯೂಸ್ ಮಂತಲ್ಲ ತೊ ಎಂಕೆನ್ನು ಚಿರೆ ಅಗತ್ಯ ಉಂಡು ಸೊ ಆಪ್ಷನಲ್ ಉಂಡು ಕಡ್ಲೆ ಇಡ್ದ ದೋಸೆ ಮೈಪರೆ ಯಾನ್ ಮೂಲು ಒಂಜಿತ್ತೆ ಪ್ಯಾನ್ಗೆ ತೊಂದೆ ಪ್ಯಾನ್ ಒಂಚೂರು ಲಾಯ್ಕಡ್ ಬೆಚ್ಚ ಮನ್ಪ್ಲೆ ಹೈ ಫ್ಲೇಮ್ ಹಿಡ್ದಿದ್ದು ಪ್ಯಾನ್ ಲಾಯ್ಕಡ್ ಬೆಚ್ಚ ಆಯ್ನಾಕನೆ ನಮ್ಮ ಒಂತೆ ನೈ ಪಾಡ್ದು ಪ್ಯಾನ್ ಗ್ರೀಸ್ ಮಂತ್ಗೆ ತೊನ್ಗ ನೈ ಪಾಡ್ನೆಟ್ಟು ಒಂಚೂರು ಲಾಯ್ಕಡ್ ದೋಸೆ ಲಕ್ಕರೆ ಈಸಿ ಆಪುಂಡು ಎರಡ ಬಟರ್ ಇತ್ತನೆ ಇರ್ ಅವಲ ಯೂಸ್ ಮನ್ಪೊಲಿ नई पूरा कडेट्ला लायकड पैन स्प्रेड मंतिना कने मूल यान वंते बंदाग एतुन्वे और यान पैन दवले मैते बुडपे सो गैस गित लो फ्लेम दीदु उन प्रोसीजर मन प्ले सुरुटु सो नेक पूरा कडेट्ला स्प्रेड मन प्ले वंते बंदा पाड्ದು ಸೈಡ್ ಇಡ್ಲ ಕಾರ್ನರ್ಸ್ ಇಡ್ಲ ಸೊ ಒಂದು ಇರು ಒಂಚೂರು ದಪ್ಪನೆ ದೀಲಿ ಆಗತ್ತೆ ರುಬ್ ದಿಯಡ ಒಂಚೂರು ಅಡಿ ಪತ್ತರ ಚಾನ್ಸ್ ಇಪ್ಪ ಟೇಸ್ಟಿ ಲಾತ್ ಆಪುಜಿ ಗ್ಯಾಸಿಗೆ ನಾನು ಮೀಡಿಯಂ ಫ್ಲೇಮ್ ಹಿಡ್ದಿದ್ದು ಒಂಜಿ ಸೈಡ್ ಕಾಯರೆ ಬುಡ್ಲೆ ಒಂಜಿ ಸೈಡ್ ಲಾಯ್ಕಡ್ ಕಾಯಿನಾಕನೆ ನೆಕ್ ನಮ
टर्न मंत बक्कोंजी साइड फ्लिप मंत घेतोनगा और अंचेने बक्कोंजी साइड लायकड कायद घेतोनगा तो मूलतुले ये शो कलर बेदन नत्ता अंचेने नना गैस मीडियम फ्लेम बक्कोंजी साइड लायकड कायद घेतोनगा बक्कोंजी साइड नमन दोसे कायद रेडी आतन सो नेक गेत्तद नमन प्लेट ट्रांसफर मंद सो मूलतुले ये शो कलर बेदन नत्ता सो यान नाना नेक गेप्पे और प्लेट पाड़बड़पे और नाना यहाँ इरेक प्लेटिंग मन तो जवे नमना कडले इट्टिद दोसे अंचात नंद कडले इट्टिद दोसे नमना रेडी आतंड उंद इर बटर दोट्टु मित्र पाड़दे या फिर वंचूर नेई तोड़ ग्रीस मंत नेक सर्व मन प्ले मस्त टेस्टी आपुन तिनारे उंद हैज़ अ मॉर्निंग ब्रेकफास्ट ले सर्व मन पोली या इवनिंग स्नैक्स इट्ला कोरोली टिफिन ला इर जोक्लेगला सर्व मन पोली उंदु वीडियो प्लीज पूरा तुदे बका लाइक मन प्ले ये तापुना शेयर मन प्ले निगोना फ्रेंड्स बका फैमिली नोट्टु निगोना वंची लाइक इंक मस्त मोटिवेशन कोर्पुन सो आइनात इना फ्रेंड्स बका फैमिली नोट शेयर मंतुंदे प्ले ना पसत रेसिपी सो प्लीज वीडियो पूरा तूले और पसत तुलड़ा चैनल के सब्सक्राइब मन प्ले कमेंट सेक्शन निगोना फीडबैक कोरोन दिप्लो रिंग पनले निगलेगे ना वीडियो अंचा उनुंडो और रेसिपी निगलेगे इष्टा उनुंडा इज्जो और नेक्स्ट रेसिपी वैता मिट मन पोल ऐतला सजेशन कोरोन दिप्ले सो नना कुडुंजी पसात रेसिपी दोट्टु अद मुट्ಟ ಮಾತೆಲ್ಲ ಸುರಕ್ಷಿತವಾದಿಪ್ಲೆ ಥ್ಯಾಂಕ್ ಯು ಬೈ ಟೇಕ್ ಕೇರ್